ಹಲೋ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಓಕೆ, ಕಣ್ಣು ಕ್ಯಾಮರಾ ಆನ್ ಮಾಡ್ತಿದ್ದು ಕಣ್ಣೇ ಉರ್ದೊಂದಿತ್ತೀನಿ ನಾನು. ಮಸ್ತ್ ಕಣ್ಣು ಉಂದ ಅವನು ಇರಿಟೇಷನ್ ಅವನುಂಡು. ಓಕೆ, ದಾದಿ ಗೊತ್ತು ನೇನಿ ಥರ್ಸ್ಡೇ ಯಾನು ಏನ ಕೆಲಸ ಮಾತ ಸ್ಟಾರ್ಟ್ ಆತುಜಿ ಪಂಡ ಮಧ್ಯಾಹ್ನ ಆತುಂಡು ನಾನು ಒಂಚೂರು ಬಾಕಿ ಉಂಡು ಮಲ್ಪೋಡು ಕೆಲಸ ಸ್ಟಾರ್ಟ್ ಆತುಂಡು ಎಂಚಿನ ಪಾತಿರೋದಿಲ್ಲ. ಓಕೆ, ಇಂಕ ಬೇತೆದಾದ ವಿಷಯ ಪನರೆ ಉಂಡು ನೀ ಕಳ್ಳ ದಾದಿ ಗೊತ್ತು ನಾನು ಚೂರು ದಿನ ತದುಮ್ಮಿ ಅನ್ ಪಂದಿತ್ತೆ ಲಾಸ್ಟ್ ಈ ವೀಕ ದಾದನ ಒಂಜಿ ವ್ಲಾಗ್ ಇಟ್ಟು ಬಂದಿತ್ತೆ ಯಾನ ದಾದನ ಒಂಜಿ ವಿಷಯ ಆಪುನ ಲೆಕ್ಕ ಉಂಡು. ಆ ವಿಷಯ ಆಂಡ ಯಾನಿಕಲ್ ನೋಟು ರಪ್ಪ ಶೇರ್ ಮಲ್ಪೆ ಅಂದ್ ಕೋಡೆನೇ ಆತುಂಡು. ಬಟ್ ಯಾನ್ ಕೋಡೆ ಎಂಕ್ ವಿಡಿಯೋ ಮಲ್ಪರೆ ಪುರ್ಸೋತಿಜಿ ಕೋಡೆ ಒಂಚೂರು ಪಿದಾಯಿ ಪೋವರೆ ಇತ್ತುಂಡು ವಿಡಿಯೋದಾಲ ಮಲ್ತುಜಿ ಅಂಚಾದು ಆತದಲ್ಲ ಪುರ್ಸೋತಿಕ್ಕಜಿ. ಬಟ್ ಇನಿ ಕಾಣಲಕ್ಕದು ಒಂಚೂರು ಬೇಲೆ ಪೂರ ಮಲ್ತದು ಬೇಗ ಕ್ಯಾಮ್ರಾ ಆನ್ ಮಲ್ತದೆ ನಿಕಲ್ ನೋಟು ಶೇರ್ ಮಲ್ಪೊಡು ಈ ವಿಷಯ ಅಂದ್ ವಿಷಯದಾದ ಅನ್ಪಂಡ ಫೈನಲಿ ಏನ ಯೂಟ್ಯೂಬ್ ಫಸ್ಟ್ ಸ್ಟೆಪ್ ದೀನ ಲೆಕ್ಕ ಫಸ್ಟ್ ಅದು ಆ್ಯಕ್ಚುಲಿ ಸೆಕೆಂಡ್ ಸ್ಟೆಪ್ ದೀನ ಲೆಕ್ಕ ಎನ್ನ 4000 ವಾಚ್ ಅವರ್ಸ್ ಕಂಪ್ಲೀಟ್ ಆಡು ಫೈನಲಿ ಕಂಪ್ಲೀಟ್ ಆಡು. ಇತ್ತೆ ಯೂಶಲಿ ಯೂಟ್ಯೂಬ್ದ ಬಗ್ಗೆ ನಾಲೆಜ್ ಉಪ್ಪುನಕಲೇ ಗೊತ್ತುಪ್ಪುಡು 4000 ವಾಚ್ ಅವರ್ಸ್ ದಾದ ಅಂದ್. ಬಟ್ ಇಂಚ ಇರಂಡಲ ಗೊತ್ತಿಜ್ಜ ನೀನಕುಲ್ ತಗೊಂಡಿತ್ತಡ ದಾದ ಅನ್ಪನಲ್ಲಿ ಐತೆ ಕೆಲವೊಂಜಿ ರೂಲ್ಸ್ ಅಂದ್ ಉಪ್ಪುಂಡು ಮಾತ ಕಡೆಲ ಅಂಚೆನೆ ಕೆಲವೊಂಜಿ ಸ್ಟೆಪ್ಸ್ ಉಂಡು ಯೂಟ್ಯೂಬ್ಡು. 1000 ಸಬ್ಸ್ಕ್ರೈಬರ್ಸ್ 4000 ವಾಚ್ ಅವರ್ಸ್ 1000 ಸಬ್ಸ್ಕ್ರೈಬರ್ಸ್ ಅಂತೂ ಆತೇರು. ಬಟ್ 4000 ವಾಚ್ ಅವರ್ಸ್ ಉಂಡತ್ತೆ ಅವೇ ನಾನು ಗೇಮ್ ಮಲ್ಪರೆ ಒಂಜಿ ಏತು ಸೈಕಲ್ ಹಾಕುದೆ ಅಂದ್ರೆ ಎಂಕ್ ಮಾತ್ರ ಗೊತ್ತುಂಡು. ಸೈಕಲ್ ಹಾಕುದು ಫೈನಲಿ ಪೋದು ಹೆಚ್ಚನ 4000 ವಾಚ್ ಅವರ್ಸ್ ಕಂಪ್ಲೀಟ್ ಮಲ್ತು ಬಿಡಿಯೇ ಅವ ಎಂಕ್ ಲಾಸ್ಟ್ ವೀಕ್ ಗೊತ್ತಾಯ್ನಿ. ಓಕೆ ದಯಪಣ್ಣ ಏನು ಸಡನ್ ಆಗಿ ತೂನಾಗ ಫಾಸ್ಟ್ ಅದು ಪೋಂದಿತ್ತು ವಾಚ್ ಅವರ್ಸ್. ಓಕೆ ಅಂಚಡ ಒತ್ತೆ ದಿನಟ್ ಕಂಪ್ಲೀಟ್ ಆವು ಒಂದೊಂದು ಎಕ್ಸ್ಪೆಕ್ಟೇಷನ್ಸ್ ಲಾಸ್ಟ್ ವೀಕ್ ಕಡೆ ಇತ್ತು. ಫೈನಲಿ ಕೋಡೆ ಕಂಪ್ಲೀಟ್ ಆಂಡು ದಯಪಣ್ಣ ಏನ ಚಾನಲ್ ಸ್ಟಾರ್ಟ್ ಆದು 2 years ಆಂಡತ್ತೆ 2.5 years ಅವನ್ ಬತ್ತಂಡು. ಈ ಅಕ್ಟೋಬರ್ಗೆ 3 years ಕಂಪ್ಲೀಟ್ ಮಲ್ಪೆ ಯಾನು ಸಚ್ ಲಾಂಗ್ ರನ್ ಎಂದ ಪನೋಡು ಪಂಡ ಅಂಚಾದು 1 yearದ ಉಲ ಎಂಕುಲ್ 4000 ವಾಚ್ ಅವರ್ಸ್ ಕಂಪ್ಲೀಟ್ ಮಲ್ಪೊಡತ್ತೆ. ಈ ಜನ 1 year ಆಗ್ಬೇಕ ಎಂಕಲ್ಲ ಅವು ಗೇನ್ ಮಲ್ತದಿನ ವಾಚ್ ಟೈಮ್ ಮೈನಸ್ ಅವನ್ ಪೋಪುಡು ಅಂಚ ಏನ 800 -800 -900 ಮುಟ ಪೋದಿತ್ತು ವಾಚ್ ಟೈಮ್. ಸೊ ಯಾನ ಮರತೆ ಬಿಡ್ದಿತ್ತೆ ಒಂದು ವಾಚ್ ಅವರ್ಸ್ ಕಂಪ್ಲೀಟ್ ಮಲ್ಪ 9 ವರ್ಷ ಆವು ಒಂದು ಯಾನ್ ಎನ್ನೋದಿತ್ತೀನಿ. ಬಟ್ ದಾದ ಅನ್ಪಂಡ ವೆಡ್ಡಿಂಗ್ ವಿಡಿಯೋ ಉಂಡತ್ತೆ ರೀಸೆಂಟ್ ಆಗಿ ಶೇರ್ ಮಲ್ತೆ ಅವು ಮಸ್ತ್ ವೈರಲ್ ಆತುಂಡು. ಆಲ್ಮೋಸ್ಟ್ 30,000+ ವ್ಯೂಸ್ ಆತುಂಡು. ನನ್ನೆಲ್ಲ ಅವು ಬಲ್ತೊಂದೇ ಉಂಡು ಅಂಚದು ಐಟಿಂಗ್ ಮಸ್ತ್ ವಾಚ್ ಟೈಮ್ ತಿಕ್ಕುಡು. ಥ್ಯಾಂಕ್ ಯು ಸೋ ಮಚ್. ಬೊಕ್ಕ ಅವು ವೆಡ್ಡಿಂಗ್ ಏರ್ ನಾಂಡು ಅಕಲೆಗ್ಲ ಥ್ಯಾಂಕ್ ಯು ಸೋ ಮಚ್. ಬೊಕ್ಕ ಅವು ಶೇರ್ ಮಲ್ದಿನ ಕಲೆಗೆ ತೂತಿನ ಕಲೆಗೆ ಮಾತಿರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್. ನಿಕುಲ್ ತೂಯಿನಕ್ಕೆ ನಾ ವಾಚ್ ಟೈಮ್ ಬೇಗ ಪೋದು ರೀಚ್ ಆಂಡ್ ಕಂಪ್ಲೀಟ್ ಆಂಡ್ ಫೈನಲಿ ಕಂಪ್ಲೀಟ್ ಆಡು. ಓ ಮೈ ಗಾಡ್ ಯಾನು ಸತ್ಯ ಬಂತೆ ಯಾನು ಲಾಸ್ಟ್ ವೀಕ್ ಗೊತ್ತಾಯ್ನಿ ಐದುಮು ಯಾನು ಏಪಲ ವಾಚ್ ಅವರ್ಸ್ ಒಂಚು ಮುಗ್ಗೆರೇ ಹೆಚ್ಚಿ ಮಾರೆ ಎನ್ನ ಫುಲ್ ಸ್ಲೋ ಅಂದೆ ಎನ್ನದಿನಿ ಯಾನು ಅಂಚ ಒಂದೊಂದು ಅನ್ಎಕ್ಸ್ಪೆಕ್ಟೆಡ್ ತುಲೆ ಯಾನಿಕಲೆಗೆ ಏಪಲ ಪನ್ಪೆತೆ ನಮ್ಮ ಲೈಫ್ ಹಿಡ್ದು ಆದಲ ಒಂಜಿ ಉಪ್ಪಡು ನಮ್ಮ ಗುರಿ ಒಂಜು ದಿನ ಮುಟ್ಟುದೇ ಮುಟ್ಟುವ. ಬಟ್ ಐಕ್ ನಮ್ಮ ವೆಯ್ಟ್ ಮಲ್ಪೊಡಾತೆ ಪೇಷನ್ಸ್ ಕಾತೊಂದು ಪೊಡಾತೆ ಅಬ ಒಂದೊಂಜನ ಸೆಕೆಂಡ್ ಸ್ಟೆಪ್ ಬರ್ತೀಯೇ ಎನ್ನ ಸ್ಟೆಪ್ಸ್ ಮಸ್ತ್ ಸ್ಲೋ. ಒಂಜು ಸ್ಟೆಪ್ ಎಂಚನ ದೀದು ಸೆಕೆಂಡ್ ಸ್ಟೆಪ್ ದಿಯರೆ ಈತ ದಿನ ಆಂಡ್ ಸೊ ತೂಕ ಓ ಸ್ಟೆಪ್ಲ ನಾನು ಬಂಗ ಅಂದ್ ಎನ್ನುಜಿ ನನ್ನ 3rd 4th ಸ್ಟೆಪ್ ಸುಮಾರು ಉಂಡು ವಿಷಯ. ಸೊ ಅವಳ ಎಂಕ್ ಮಸ್ತ್ ಕಾಪುಡತ ಮಸ್ತ್ ಲೇಟ್ ಆಪುಣದ ನಾನು ಏಪಲ ಫೀಲ್ ಮಲ್ತೊನಜಿ ಎಂಕ್ ಪೋದ್ ಗುರಿ ಮುಟ್ಟು ಆತೆ ಅಪ್ಪಗ ನಮಗ್ ಮಸ್ತ್ ಖುಷಿ ಆಪುಂಡು. ಓ ಫೈನಲಿ ಅಂದು ನಮ್ಮ ಅಪ್ಪಗ ನಮ್ಮ ಬೈದಿನ ಸ್ಟ್ರಗಲ್ ಏನಪ್ಪ ಆಪುಣು ಎಂಚ ಬಂಗ ಬೈದ ಈ ಸ್ಟೆಪ್ ಬರ್ತಾರೆ ಒಂಜೊಂದು ಸ್ಟೆಪ್ಗ್ಲ ಬೇಗ ಸ್ಟೆಪ್ಸ್ ಬರ್ತಿನ ಕಲೆಗೂ ಅವು ವ್ಯಾಲ್ಯೂ ಫೀಲ್ ಆಪುಣ ಇಜ್ಜೈ ಹೆಂಗ್ ಗೊತ್ತುಜಿ ಬೇಗ ತಿಕ್ಕದು ಬಿಡ್ಪುಣತೆ. ಬಟ್ ಇಂಚ ಕಾತದು ಒಂದೊಂದೇ ಸ್ಟೆಪ್ ಕಂಪ್ಲೀಟ್ ಮಲ್ತದು ಪೋದು ಗುರಿ ಮುಟ್ಟುವಿರತ್ತೆ ಅಕಲಿಗೆ ಆಯ್ತ ವ್ಯಾಲ್ಯೂ ಖಂಡಿತ ಗೊತ್ತುಕೊಂಡು ಅಕುಲು ಏಪಲ ಬಂಗ ಬೈದಿನೇನು ಮರಪುನಿ ಇಜ್ಜಿ. ಸೊ ಅಂಚಾದೆ ಎನ್ನ ವಿಷಯಡು ಒಂದು ಮಸ್ತ್ ಸ್ಲೋ ಉಂಡು ಫಾರ್ ಎವ್ರಿ ಸ್ಟೆಪ್ ಎನ್ನನೇ ಬಂಗ ಪಣ ಎನ್ನನೇ ಹಾರ್ಡ್ ವರ್ಕ್ ಯಾನ ಒಂಜೊಂದು ಸ್ಟೆಪ್ಲ ಬಾರಿ ಮಸ್ತ್ ಕಷ್ಟಡು ಬರ್ತದು ಫೈನಲಿ ಸೆಕೆಂಡ್ ಸ್ಟೆಪ್ಲ ಬರ್ತೆ. ಐ ಆಮ್ ಸೋ ಹ್ಯಾಪಿ. ಅವೇನ ಹ್ಯಾಪಿನೆಸ್ ನಿಕಲ್ಡ ಪನರ ಆಪುಜಿ ಒಂಜಿ ಥರ ಖುಷಿ ಕೋಡೆಡ್ದಿಂಚಿ ಅವು ಕಂಪ್ಲೀಟ್ ಆಯ್ನಿ. ಬಟ್ ದಾಲ ನಾಲೆಜ್ ಇತ್ತುಜಿ ಎಂಕ್ ಚಾನಲ್ ಸ್ಟಾರ್ಟ್ ಮಲ್ಪುನಾಗ ದಾಲ ಇತ್ತುಜಿ ಝೀರೋ ನಾಲೆಜ್ ಇತ್ತೀನಿ. ಬಟ್ ಪೂರ ನಾಡ್ದು ಎಂಚ ಎಡಿಟಿಂಗ್ ಮಲ್ಪುನು ಎಂಚ ವೀಡಿಯೋಸ್ ಅಪ್ಲೋಡ್ ಮಲ್ಪುನು ಬಾಕಿದ ಸ್ಟೆಪ್ಸ್ ಪೂರ ಎಂಚ ಮಲ್ಪುನು ಅವು ಪೂರ ಯೂಟ್ಯೂಬ್ ವೀಡಿಯೋಸ್ ನಾಡ್ದು ಆಯ್ತು ಪೂರ ಸರ್ಚ್ ಮಂತದ್ದು ಸುಮಾರಾದ ವಿಷಯ ಏನು ವರ್ಷ ಬಂಗ ಬರ್ತದೆ ಇದು ಮಾತ ಮತ್ತೆ. ಸೊ ಅಂಚ ಇನ್ನು ಮಸ್ತ್ ಖುಷಿ ಇಟ್ಟುಲ್ಲೆ ಏನು
ಅದೇ ಬೊಕ್ಕ ಇಂಚನೆ ಜಾಸ್ತಿ ಪ್ರೀತಿ ತಿಕ್ಕಡೆಂಕ್ ಐ ವಿಶ್ ಜಾಸ್ತಿ ವೀಡಿಯೋಸ್ ಜಾಸ್ತಿ ಜನ ತೋವಡು ಜಾಸ್ತಿ ಶೇರ್ ಆವಡು ನಿಕ್ಕಲ್ನ ಮಾತ ತುಳುನಾಡ್ದಕ್ಕಲ್ನ ಮೋಕೆ ಎಂಕ್ಲ ತಿಕ್ಕಡ ಜ್ಞಾನೇಪಲ ದೇವಡಕ್ಕೆ ಐ ವಿಶ್ ಫಾರ್ ದ್ಯಾಟ್. ಓಕೆ ಆತೆ ಒಂದೊಂದು ಅರ್ಜೆಂಟ್ ವಿಷಯ ಪನರ ಇತ್ತು ಇಂಚಿಡೆ ನಾ ಕಣ್ಣು ರೈಟ್ ಸೈಡ್ ಕಣ್ಣು ಮಸ್ತ್ ಕಿರ್ಮೊಂದುಂಡು ಕಿರ್ಮಂದೆ ಕಂಟ್ರೋಲ್ ಮಂತೊಂದುಲೆ ಅವು ಎಕ್ಕಡ್ ಕಿರ್ಬಿ ಐತೆ ಅವು ಕಿರ್ಬರೆ ಬಲ್ಲಿ ನಮಕ್ ಅವು ಇರಿಟೇಷನ್ ಅನಾಗ ಅಪ್ಪಗ ಜಾಸ್ತಿ ನನಲ ಕಿರ್ಬುಗ ಅಂತ ಅಪ್ಪುನಿಂಕ್ ಯಾನ್ ಕಿರ್ಬುಜಿ ಜಸ್ಟ್ ಇಂಚ ಮಲ್ಫೆ ಬಟ್ ಐ ಥಿಂಕ್ ಐ ಆಮ್ ಲುಕಿಂಗ್ ಶೈನಿಂಗ್ ನಿಕಲೆಗಿದ್ದೆ ಅಂತೂನಿ ದಾಯಪಂಡ ಆಯಿಲಿ ಫೇಸ್ ಬಿಗರು ರಡ್ಡೆಲ್ಲ ಸೇರಿದ ಐ ಲುಕ್ ಶೈನಿ ಅಂಚ ಅವು ಕಿರ್ಮುಂಡ ಉಂಡತೆ ನನಲ ಜಾಸ್ತಿ ಕಿರ್ಬುಗ ಅಂತ ಅಪ್ಪುಂಡಿತ್ತೆ ಮಸ್ತ್ ಕಿರ್ಬುಗೆ ಕಣ್ಣ ಅಂತ ಅಪ್ಪುಂಡು ಬಟ್ ಕಂಟ್ರೋಲ್ ಮಂತೊಂದಿಲ್ಲ ಏನಂಚ ವೀಡಿಯೋ ತೂದಿತ್ತೆ ಎಂಕುಲು ಇಂಚ ರಬ್ ಮಲ್ಪುನಾಗ ಎಂಕಲ್ನ ಐಬೋಲ್ ಉಲಾಯ್ದವು ಎಂಚ ಅಪ್ಪುಂಡು ಗೊತ್ತುಂಡೆ ಅಪ್ಪ ಅವು ತೂದ ಎಂಕು ಎಂತ ಅನಿಶಗ್ಲ ತುಚ್ಕೊಂಡಿತ್ತೆ ತೂಲ ಬಾಲ ಈ ವಿಡಿಯೋ ತುಳ ಈ ಕಿರ್ಮುನಾಗ ದಾದ ಅಪ್ಪುಂಡು ಕಣ್ಣು ಐಬೋಲ್ಸ್ ಪೂರ ಇಂಚ ಮಾತ ತಿರ್ಗೊಂಡು ಅಪ್ಪುಂಡು ಕಣ್ಣು ಕಿರ್ಮೋಚಿ ಏನು ಪಂತ ಮಸ್ತ್ ಬ್ಯಾಡ್ ಹ್ಯಾಬಿಟ್ ಅವು ಗಲ್ಗೆ ಕೂಡ ಕಣ್ಣು ಕಿರ್ಮೊಂದು ಎಪ್ಪೆ ಇಂಚ ಉರ್ದೊಂದು ಎಪ್ಪೆ ನಾನು ಆಯ್ಗೆ ಲೆಸನ್ ಮಲ್ತದ ಯಾನೈತೆ ಕಿರ್ಮೊಂದಿಲ್ಲೇನೋ ಕಣ್ಣು ಜೋರು ರಬ್ ಮಲ್ತೊಂದಿಲ್ಲ ಪ್ಲೀಸ್ ಡೋಂಟ್ ರಬ್ ಯೋರ್ ಐಸ್ ಬೊಕ್ಕ ಅದೇ ಒಂಜಿ ಇದು ಒಂದು ವಿಷಯ ಪನ್ಪುನ ನಡುಟು ಇನ್ನೊಂದು ಒಂದುಲ ಒಂಜಿ ಪಂಡೆ ನಿಕಲೆಗ್ ಓಕೆ ಓಕೆ ಆತೆ ಈ ಒಂದೊಂಜಿ ವಿಷಯ ಹೆಂಗೆ ಪನರಿ ಇತ್ತು ಬೈತೆ ದಾಲ ಇಜ್ಜಿ ನೆಕ್ಸ್ಟ್ ಯಾನ್ ನಿಕಲೆಗ್ ಒಂಜಿ ಶೋಕದ ವ್ಲಾಗ್ ತಿಕ್ಕುವೆ ದಾದ ವ್ಲಾಗ್ ಅನ್ ಗೊತ್ತು ಚೆಕ್ ಪಿದಾಯ್ ಪೂರ ಪೂರ ಇಜ್ಜಿ ದಾಲ ಫಂಕ್ಷನ್ಲ ಇಜ್ಜಿ ಬಟ್ ತಿಕ್ಕುವೆ ಅನ್ನೋದು ಬೇಗ ಓಕೆ ನಾ ಹೇರ್ ತೂತರತ್ತೆ ಇದು ಲಾಂಗ್ ಬೈದು ನಾನು ಮಸ್ತ್ ವೀಡಿಯೋ ತೂತರತ್ತ ಇನಿ ಹೇರ್ ಕಟ್ ಪ್ಲಾನ್ ಮಲ್ತೊಂದುಲ್ಲೆ ಹೇರ್ ಕಟ್ ಮಲ್ಪಾಂಡ ಹೇರ್ ಕಟ್ ಆಯ್ಬುಕ್ಕದ ಸ್ಟೈಲ್ ಏನ ಹೇರ್ ಕಟ್ ಏನು ಶಾಣು ನಿಕಲೆಗ್ ಶೇರ್ ಮಾಡ್ತೆ. So that's all. Thank you so much for watching. Please and our videos nikala family friends share manpile channel subscribe maldi joda rapakka subscribe banpile bokka hit like that's all. Tirati koina to bega bokka nipu seta ina video do take care madella bye.